Hello ನಮಸ್ತೆ ಮಾತಾಡಲ್ಲ ಎಂಚಲ ಮಾತಾಡಲ್ಲ ಸೌಖ್ಯ ನಿನ್ನ ಒಂಜಿ ಎಂದ ಎಲ್ಲಿ ಫ್ಯಾಮಿಲಿ ಸ್ಟೋರಿ. ಮಕ್ಳಿಗೆ ನಿಖಲೆ ಫ್ಯಾಮಿಲಿ ಸ್ಟೋರಿ ಬಂದಿದ್ದೆ. ಎನ್ನ ಎನ್ನ ಬೊಡೆದಿ ಜೋಕುಲು ಅಕಲ ವಿಷಯ ಬಂತಿದ್ದೆ ನಿಕ್ಲೆಡ. ಇಲ್ಲ, ಫ್ಯಾಮಿಲಿ ಸ್ಟೋರಿ ತಿಳಿ ಭಾಷೋಕುಂಡು ಗೊತ್ತುಂಡಿ. ಲವ್ ಆತಿ ನೋಡು ಗೊತ್ತುಂಡೆ. ಸ್ಟ್ಯಾಂಡ್ ಅಲ್ಪ ಹಾಲು ಬಸ್ ಕುಂದು ಒಂದು ಒಯ್ತೀನಿ ಯಾನೆಲ್ಲ ಬಸ್ ಕುಂತು ಆತು ಕೊಡ್ತಾನಂಗ ಮೆಲ್ಲ ಟಿಕೆಟ್ ದಯಸೆ ಹಾಲು ಪರ್ಸ್ ಬಿಡ್ದು ಒಯ್ತೀನಿ ಅಂಚ. ಟಿಕೆಟ್ ಕಾಸು ಇದ್ದಾನೆ ಪಾಪ ಬೊಕ್ಕೆ. ಟಿಕೆಟ್ ಟಿಕೆಟ್ the ಕಾಸು ಯಾಂಗ್ ಕೊರ್ಲಿ? ಐದು ಬೊಕ್ಕೆ ಹಿಂಗೆ ಲವ್ ಸ್ಟೋರಿ ಶುರುವಾಯ್ತು. ಅಂಚ ಲವ್ ಸ್ಟೋರಿ ಶುರುವಾದ ಶುರುವಾದ ಆದ ಆದ ಮದಿಮೆ ಆತಿ. ಇತ್ತೆ ಈ ಜೋಕುಲು ಉಲಾಡ್ ಗೊಬ್ಬೊಂದು ಇಲ್ಲಿ ಎಂಗ್ಲಿ ಅಂಗನವಾಡಿ ಇದ್ದದ್ದು ಇಲ್ಲೇ ಅಂಗನವಾಡಿ ಆತು ಅಂಚ ಆತು. ನಿಕ್ಲಿ ವಿಷಯ ಗೊತ್ತುಂಡಿ? ನಮ್ಮ ಬೊಡೆದಿ ಬಂಡ ಬಾರಿ ಪೊರ್ಲತಿ, ಬಾರಿ ಬಂಡ ಬಾರಿ ಪೊರ್ಲು. ಅಂಚ ಹೊರ ಹೊರ ಉಂಡತಿ. ಹೊರ ಹೊರ ಕರೆಂಟ್ ಪೋನಾಗ ಎಂಕ್ಲೆ ಇನ್ವರ್ಟರ್ ಇದ್ದಿಲ್ಲ. ಅದು ಕರೆಂಟ್ ಪೋನಾಗ ಅಲ್ಲನೆ ಮೋನೆದ ಬೊಲ್ಪು ಬೊಲ್ಕಿರ್ ಆತ ಬೂರುಲು. ಮೋನೆದ ಬೊಲ್ಪು ಆತ ಬೊರ್ಲು ಬೊಲ್ದು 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 ಅಂಚುಂಡತೆ. ಹೊರ ಹೊರ ಎಂಕು ಕರೆಂಟ್ ಪೋನಾಗ ಎಂಕ್ಲೆ ಗೊತ್ತೇ ಆಪುಜಿ ಕರೆಂಟ್ ಪೋತುನು. ಒಂದು ಇನ್ವರ್ಟರ್ ಇತ್ತಿಲ್ಲ ಕಾನಿ ಮೋನೆದ ಬೊಲ್ಪು ಗುಂಡತೆ. ಕರೆಕ್ಟ್ ಇಡೀ ಎಲ್ಲಿ ಬೊಲ್ಕಿರಪ್ ಅಂತ. ದಿನ ರಾತ್ರಿ 10 ಗಂಟೆ ಅವು. ನನ್ನ ಒಣಸ ಅದೊಂಚೂರು ಪಿರಿಯಡ್ ಜಗಡು ಕುಲೋನ್ಗಂದು ಯಾಲ ಬೊಡಿದಿಲ್ಲ ಕುಲೋಂದಿತ್ತ. ಬೊಡಿದಿಲ್ಲ ಕುಲೋಂದು ಪಾತ್ರ ಒಂದುಲ್ಲ. ರಪ್ಪ ಒಂಜಿ ಕಾಲ್ ಬರ್ತದೆ. ರಪ್ಪ ತೂಪೆ ಒಲ್ತ ಅಮೇರಿಕಾಡ್ದು, ಅಮೇರಿಕಾಡ್ದು ಕಾಲ್. ಏರು ಬೇರೆ ಟ್ರಂಪ್ ಅಣ್ಣೆ, ಟ್ರಂಪ್ ಅಣ್ಣನ ಕಾಲ್ ಆತ ಮಾರ್ರೆ. ರಪ್ಪದೆತ್ತ ಪಲ್ಲೆ ಮಂಡೆ ಅವು ಇಂಗ್ಲೀಷ್ ಮಾತ್ರ. Sir, tell me ಇಂದ ಮಂಡೆ. ಅದು ಬರ್ತಾನಾಗ ದಾದ ತೂಪ ಒಂದು ಅರವನ್ ಎಂಕುಲಿತ್ತೆ ಮೂರು ಜೆಪ್ಪೆರ ಅಂದ್ರೆ ಅಡಿ ಆತ ಕತ್ತಲಂಡು ಆತು ಕೊಡ್ತಾನಾಗ ರಪಕ್ಕ ಬೊಲ್ಪಾನು ಮಾರ ಇಂಚ ಅಂದ್ಗೆನ್ನಾರ್ ಎಂಕ ರಪ್ಪ ಹೊರನ್ನೆ ಅಂದಾಜಾಯ್ತು. ಬೊಕ್ಕದೂನಾಗ ಇಂಜಿನ ಮೋನದ ಬೊಲ್ಪು ಎನ್ನ ಬೊಳದಿನ ಜಗಳಗೊಲ್ದ ನೆತ್ತ ಓಡಿ ಅಮೇರಿಕ ಊರ್ದು. ಅಮೇರಿಕ ಊರ್ದ ಅಕ್ಲೇಜಿ ಅವನು ಬೊಲ್ಕಿರಾದ ಆತನು ಆತರಪ್ಪ ಅಕುಲು ಜೆಪ್ಪೆರ ಅದು ಮಂದಿರ ಉಸ್ವಾರ್ದು ಹಿಂಗೆ. ಯಾರಪ್ಪ ಅಂಡೆ, ಸಾರಿ ಸಾರ್ ಬಂಡೆ English. Sorry sir, ಎಂಗುಲು ಇತ್ತ ಉಲಾಯ್ ಒಪ್ಪ ರಪ್ಪ ಉಳಿದಿನ ಉಲಾಯ್ ಬತ್ತೀನಿ. ರಪ್ಪ ಅವಳು ಕತ್ತಲಾನಿಗೆ ಅಂಚಿನ ಮನ ಕತ್ತೆ ಆತು ಆತು ಬೊರ್ಲಿ. ಜೋಕುಲು ಜೋಕುಲು ಮಂಡ ಏನಾರು ಜೋಕುಲು ಅನ್ನತ್ತೆ. ಕತ್ತಲೆಪ್ಪ ಬೊಲ್ಪೇಪ ಅಂತ ಗೊತ್ತೇ ಆಪು ನೀಟಾಗಿ. ದೇವ ನಮ್ಮ ಒಟ್ಟಿಗೆ ಉಪ್ಪುನತೆ ಕತ್ತಲ ನಂಗೆ ಬೊಲ್ಕಿರ್ದಲ್ಲ ಉಪ್ಪುಡಿಗೆ ಅಗುಲು ಅನ್ಪುನಿ. ಎಂಕ್ಲೆ ಕತ್ತಲ ಗೊತ್ತೇ ಇಜ್ಜಿ ಇಂದ ಜೋಗುಲು ಅನ್ಪುನಿ. ಅಂಚಿನ ಒಳ ಕತೆ. ಈರ್ ಈರ್ ಪಂಡ ನಂಬ ನಿಕುಲು ಆತು ಪೊರ್ಲು ಗೊತ್ತುಂಡಿ. ಎಂಚಿನ ಫ್ಯಾಮಿಲಿದ ಸ್ಟೋರಿ ಎಂಗಲ್ನ. ನಿಕ್ಲೆ ನನೊಂಜಿ ಕತೆ ನನವರ ತಿಕ್ಕುವವೆ. ಇರಾರ ಮನ್ಪದ ಕುಲ್ಲಿ ಒರಿ ಕೇನು ಎಂದು ಪಣೊಂದೆ ಪೋಪುನೇನಾ?